ನಮಸ್ಕಾರ. ಇನಿ ನಮ್ಮ ಡೆಲ್ಲಿದ ಇಂಡಸ್ ಫುಡ್ ಉಡಿಲ್ಲ. ಇಂಡಸ್ ಫುಡ್ 22,25 ಪ್ರೋಗ್ರಾಮ್ ನಮಕ್ ಪುಡ್ಲಾಡ್ದು ನಮ್ಮ ಗ್ರಾಮಜನ್ಯ ಫಾರ್ಮಿಂಗ್ ಪ್ರೊಡ್ಯೂಸ್ ಕಂಪನಿದ ಡೈರೆಕ್ಟರ್ ನಿರಂಜನ್ ಪೊಲ್ಯ ಅವರು. ನಿರಂಜನ್ ಪೊಲ್ಯ ಮುಲ್ಪ ಬರ್ತದ್ದು ಬಾರಿ ಒಂಜಿ ಸಂತೋಷ ಆಗ್ತಿದೆ. ಇನ್ನೊಂಥರ ವಿಶೇಷ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಂತ ಪನ್ನೊಂದುಲ್ಲೇದು. ನಮ್ಮ ಏತೋ ಕುಡ್ಲದ ಜನಕಲೆಗ್ ಇಂಚಿನ ಎಕ್ಸ್ಪೋಜರ್ ತಿಕ್ಕುನ ಕಡಿಮೆ ಉಂಡು. ಐಟಿತ್ತಿನ ಬಾರಿ ಒಂಜಿ ವಿಶೇಷವೈನಂಚಿನ ಒಂಜಿ ಕಾರಿ ಒಂಜಿ ಬೆರಳೆಣಿಕೆದ ಜನಕುಲು ಮುಲ್ಪ ಬರ್ಪೇರಿ ಮಕ್ಕಳು ಇಂಚಿ ಮುಲ್ಪ ಬತ್ತುಂಡ ವಾವಂಜಿ ಥರದ ಮಕ್ಕಳಿಗೆ ಫೆಸಿಲಿಟಿ ಉಂಡು. ವಾವನ್ ಥರ ಅಕಲ್ನ ಮಾರ್ಕೆಟಿಂಗ್ ಮಲ್ಪೊಲಿ ಅಕಲ್ನ ಪ್ರಾಡಕ್ಟ್ನ ಎಂಚ ಇಂಟರ್ನ್ಯಾಷನಲ್ಗೆ ಬುಲೆಪಾವಲ್ಲಿ ಇದು ಬಂದು ಆರ್ನ ಬಾಯ್ಡೆ ನಮಗೆ ಕೇನೋನ್ಗ ಆರು ಎಂಚ ಎಕ್ಸ್ಪೀರಿಯನ್ಸ್ ಮಲ್ತೊಂದಿಲ್ಲ ನಿಂಪೊಂದು ಕೇನೋನ್. ಸರ್ ನಿರಂಜನ್ ಪೊಲ್ಯ ಸರ್ ಇರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚಿನಂದು ಪನ್ನು ಸರ್ ಭಾರಿ ಒಂಜಿ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಸರ್. ಇನ್ಫ್ಯಾಕ್ಟ್ ಎಂಕುಲು ಬತ್ತು ತೂಯಿನಡ್ದು ಬಕ್ಕ ಎಂಕ್ಲೆಗ್ ಆಂಡ್ ಎಂಚ ಬಂಡ ಇದು ಮುಟ್ಟ ನಮ್ಮ ಎಕ್ಸ್ಪ್ಲೋರ್ ಮಲ್ಪಂದಿನ ವರ್ಲ್ಡ್ ಉಂಡು. ಇನ್ಫ್ಯಾಕ್ಟ್ ಇಂದೇನು ನಮ್ಮ ವ್ಯಾಪಾರ ಮಲ್ಕೊಂಡಿರ್ತದೆ ನಮ್ಮಲ್ಲೂ ಯುನೀಕ್ ಪ್ರೊಡಕ್ಟ್ಸ್ ಸುಮಾರು ಉಂಟು, ಯುನೀಕ್ ಪ್ರೊಡ್ಯೂಸರ್ಸ್ ಉಂಟು, ಯುನೀಕ್ ಪ್ರಾಡಕ್ಟ್ಸ್ ಉಂಟು. ಫುಡ್ ಸೆಕ್ಷನ್ ಬಂದು ಬರ್ತಂದ್ರೆ ಅಂದರೆ ನಮ್ಮ ಕುಡ್ಲಡ್ ವಿ ಹ್ಯಾವ್ ಕಲಿನರಿ ಫೀಸ್ಟ್ ಇನ್ಫ್ಯಾಕ್ಟ್. ಸೊ ಮಸ್ತ್ ಆಪ್ಷನ್ಸ್ ಉಂಟು. ಇಡೇ ಬತ್ತ ನಮ್ಮ ತುಂಡುದಂಡ ಡ್ರೈಡ್ ಫ್ರೂಟ್ಸ್ ಇಟ್ಕೊಂಡು ಅತ್ತಂಡ ದರ್ ಲಾಟ್ ಆಫ್ ಐಟಮ್ಸ್. ಈತ ಉದಾಹರಣೆ ಪಂಪಿನಂಡ ಇತ್ತೆ ಸಮೋಸ ಉಂಟು, ಫ್ರೋಝನ್ ಸಮೋಸ ಉಂಟು. ಇದು ಡೈರೆಕ್ಟ್ ಕೊನಪಿನ ಇನ್ನು ಎಣ್ಣೆ ಬಾಡಿ ತಿನ್ಪುನಿಗೆ. ಸೊ ಅವಾಗ ನಂಗೆ ಪತ್ರೊಡೆ ಮಲ್ತಾರ ಅಂತ. ಸೊ ಇಂಚಿನ ಸುಮಾರು ಆಪ್ಷನ್ಸ್ ಇರ್ತದೆ. ಸೊ ದರ್ ಇಸ್ ಅ ಲಾಟ್ ಆಫ್ ಆಪರ್ಚುನಿಟಿ. ನಂಗೆ ಒಂದು ಎಕ್ಸ್ಪ್ಲೋರ್ ಮಲ್ತಾರೆ ಸುಮಾರು ಆಪ್ಷನ್ಸ್ ಉಂಟು. ಸೊ ನಮ್ಮ ಫುಡ್ ಎಕ್ಸ್ಪೋರ್ಟ್ಸ್ ಕುಡ್ಲದಾಗಲಿ ಏರು ಉಳ್ಳೇರು ಪ್ರತಿಯೊರಿಲ್ಲ ಬರೋಡು ಇಡೆಗೆ ಬತ್ತದು ಒಂಜತ್ತೊಂಜಿ ಸರ್ತಿ ಹಾಕಲ್ಲ ಒಂಜಿ ಹಾಕಲ್ಲ ಪ್ರೊಡಕ್ಟ್ಸ್ ಎಲ್ಲ ಮೂಲ ಡಿಸ್ಪ್ಲೇ ಮಲ್ಪೋಡು ಆಪರ್ಚುನಿಟಿ ಸಿಕ್ತು ಇತ್ತು ನೀನು ಎಕ್ಸ್ಪ್ಲೋರ್ ಮಲ್ಪೋಡು ಯಾನ್ ರೆಕಮೆಂಡ್ ಸ್ಟ್ರಾಂಗ್ ಆದ ರೆಕಮೆಂಡ್ ಮಲ್ಪೋಡು ದಾಯಪಂಡ ನಮಗೆ ಇತ್ತಿನ ಆಪರ್ಚುನಿಟಿ ಇಜ್ಜಂತ ನಮ್ಮ ಕಲೆ ಉಂಟು. ನಮ್ಮ ಪನ್ಪತ್ತೆ ಅಕ್ಲು ಬರ್ಪೇರಿ ಕಿಮಂದು ಮೆಕ್ಲಿ ಬರ್ಪೇರಿ ನಮ್ಮ ಆಪರ್ಚುನಿಟಿ ಪೋಪುಂಡು ಬಂದು ಅಂಚದಾಲ ಇಜ್ಜಿ ಆ್ಯಕ್ಚುಲಿ ಗ್ಲೋಬಲ್ ಮಾರ್ಕೆಟಿಂದ ನಮ್ಮ ಇದಾಗ್ಬೋದು ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಆಪರ್ಚುನಿಟಿ ವಿ ಹ್ಯಾವ್ ಟು ಕ್ರಿಯೇಟ್ ಆಪರ್ಚುನಿಟೀಸ್ ಉಂಡು. అయినా ನಮ್ಮ ಪೋದು ನಾಡ್ದು ದೆತ್ತೊಂದು ನಂಗೆ ಬೋಡ ಏನು ದೆತ್ತೊಂದು ಮಾತ್ರ ಉಪ್ಪುನಾಗೆ. ಸೊ ಇಟ್ಸ್ ಆ್ಯಸ್ ಸಿಂಪಲ್ ಆಸ್ ದಟ್. ಆ್ಯಕ್ಚುಲಿ ಪ್ರಕಾಶ್ ಶೆಟ್ಟರು ನಮ್ಮ ಕುಡ್ಲದಾರು ಆರು ಆ್ಯಕ್ಚುಲಿ ಬರ್ಪೆ ಬಂದಾಗ ಭಾರಿ ಖುಷಿ ಟೆಂಕ್ಲೆ ಒಂದು ಆಪರ್ಚುನಿಟಿ ಕೊಡ್ತೇರು. ಥ್ಯಾಂಕ್ ಯು ಸರ್ ಫಾರ್ ದ್ಯಾಟ್. ಸೊ ಅಂಚದು ಆರು ಯಾಪಲ ಮೂಲ ಉಳ್ಳೇರು. ಸೊ ಬಲ್ಲಿ ಮೂಲು ಕುಡ್ಲದಾಕ್ಲು ಹೆಚ್ಚ ಬಲೆ ಆರ್ಲ ಬಂದ್ಪನ ಊರ್ದಾಕ್ಲು ಬರೋಡು ಬಂದು ಆರ್ನಲ್ಲಿ ಒಂದು ಆಸೆ ಊರ್ದಾಕ್ಲು ಜಾಸ್ತಿ ಬರೋಡು ಮೂಲು ಇಂದೆನ್ನ ಬೆನಿಫಿಟ್ಸ್ ಮಾತೆಲ್ಲ ಪಡೆಯೋ ನೋಡಿ ಬಂದು ಯಾನ್ಲ ಒಂಜಿ ಸಜೆಸ್ಟ್ ಮಾಡ್ತಾರೆ ರೆಕಮೆಂಡ್ ಮಾಡ್ತಾರೆ. ಖಂಡಿತವಾದ್ಲ ಎಂಕ್ಲ ಬಾರಿ ಖುಷಿ ಆವೊಂದುಂಡು. ದಾಯಪಂಡ ಎನ್ ಮುಲ್ಪ ಡೆಲ್ಲಿದಂಚಿನ ಒಂಜಿ ಮಲ್ಲ ಒಂಜಿ ಕ್ಯಾಪಿಟಲ್ ಸಿಟಿಡ್ ಒಂದು 105 ಕಂಟ್ರಿಡ್ ಸಾಧಾರಣ ಒಂಜಿ 5,000 ಮಿತ್ ಪೊಟೆನ್ಷಿಯಲ್ ಬಯರ್ನಗಳು ಬರ್ಪಿನಂಚಿನ ಇಂಚಿನ ಕಾರ್ಯಕ್ರಮಗಳು ನಮ್ಮ ಮುಲ್ಪ ಒಂಜಿ ತುಳುಡೆ ಪಾತೆರೊಂದುಲ್ಲ ನಮ್ಮ ಅಪ್ಪ ಭಾಷೆಡೆ ಪಾತೆರೊಂದುಲ್ಲ ಪಡ್ಪಿನೇ ನೀವು ಅಲ್ಲಿ ಬಾರಿ ಮಲ್ಲ ಒಂಜಿ ಪೆರ್ಮೆ ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೂ ಬರ್ತಿನ ನಮ್ಮ ನಿರಂಜನ್ ಸರ್ನಲ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಮ್ಮ ತುಳುಟೆ ಕೇಂದ್ರ ಒಂದು ಬಾರಿ ಒಂಜಿ ವಿಶೇಷ ಕಾರ್ಯಕ್ರಮ. ದಾಯಪಂಡ ಇಂಟರ್ನ್ಯಾಷನಲ್ ಮಾರ್ಕೆಟೆಡ್ ಈ ತುಳು ಭಾಷೆಡ್ ಪಾತೆರ್ನ ಈ ಒಂಜಿ ಗ್ಲೋಬಲ್ ಎಕ್ಸ್ಪೋಜರ್ ನಮ್ಮ ಕುಡ್ಲದ ಕಲೆ ಕನ್ಪಿನ ಒಂದೊಂಜಿ ಬಾರಿ ಮಲ್ಲ ಒಂಜಿ. ನೆಕ್ಸ್ಟ್ ಪ್ರೋಗ್ರಾಮ್ಗೆ ನಮ್ಮ ಮಾತ ಕುಡ್ಲದ ಕುಲು ಮುಲ್ಪ ಖಾಲಿ ಒಂಜಿ ಬೆರಳಿಗೆ ಒಂಜಿ 10 ಜನ ತುಳುಟೆ ಪಾತೆರ್ನಂಚಿನ ಒಂಜಿ ಕಾರ್ಯಕ್ರಮ ಮುಲ್ಪ ಓಡು ಮುಲ್ಪ ತುಳುತಾಡದ ಕಲಿಗೆ ಬಿಸ್ನೆಸ್ ತಿಕ್ಕೋಡು ನಮ್ಮ ಕುಡ್ಲದ ಒಂದೇನು ದಿಂಜ ಇಂಟರ್ನ್ಯಾಷನಲ್ ಲೆವೆಲ್ ಕೊನ್ಪಿನಂಚಿನ ಕಾರ್ಯಕ್ರಮ ಆವಡೊಂದು ಬಂದು ನಮ್ಮ ಮಾತಿರ್ನಲ್ಲ ಅಭಿಪ್ರಾಯ. ಸರ್ ನೆಕ್ಸ್ಟ್ 2026 ನಾವು ಇಂಚಿನ ಒಂಜಿ ವಿಡಿಯೋ ನಮ್ಮ ಒಂಜಿ ಗ್ರೂಪ್ ದೊಟ್ಟಿಗೆ ಮಲ್ಪಡು ಬಂದು ನಮ್ಮ ಒಂಜಿ ವಿಶ್ ಸರ್. ಖಂಡಿತ ಸರ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು.